ಅಗರ್ ಇದ್ಯಂದಿ ಬಿತ್ತಿಲು ಹಾಲು ಪುಗಾರ್ದ ಬೊಳೆತಿನ ಜೋಕುಲು ಹಾಳು. ಅಗರ್ ಇದ್ಯಂದಿ ಬಿತ್ತಿಲು ಹಾಳು ಪುಗಾರ್ದ ಬೊಳೆತಿನ ಜೋಕುಲು ಹಾಳು. ಅಗರ್ ಅಗರ್ ಮೀನ್ಸ್ ಗೇಟ್. ಈ ಮಣ್ಣನ್ನು ಅಗ್ದು ಗುಡ್ಡೆ ಟೈಪ್ ಬಾರ್ಡರ್ ಮಾಡ್ತಾರಲ್ಲ, ಅದು ಒಂದು ಟೈಪ್ ಆಫ್ ನಮ್ಮ ಯಾವುದು ಗುಡ್ಡಕ್ಕೆ ಅಥವಾ ಜಾಗಕ್ಕೆ ಬೇಲಿ ಹಾಕುವಂಥದ್ದು ಅಗರ್. ಅಗರ್ ಇದ್ಯಂದಿ ಬಿತ್ತಿಲ್. ಬಿತ್ತಿಲ್ ಅಂದ್ರೆ ಮನೆಯ ಹಿಂದ್ಗಡೆ ಇರುವ ಯಾವುದು ಒಂದು ಸಮತಟ್ಟಾದ ಜಾಗವನ್ನು ಬಿತ್ತಿಲ್ ಅಂತ ಹೇಳ್ತಾರೆ. ಬಿತ್ತಿಲ್ ಹಾಲು ಪುಗಾರ್ದು ಬೊಳಿತಿನ, ಪುಗಾರ್ನ ಪ್ರೈಸಿಂಗ್ ಮೋರ್ ದೆನ್ ರಿಕ್ವೈರ್ಡ್. ಪುಗಾರ್ದು ಬೊಳಿತಿನ ಜೋಕುಳು ಹಾಳು. ಆ ಥರ.